ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನಾಯ ಬೊಕ ಲಾಗ್ ಪಾಡೊಂದುಲ್ಲೆ. ಇಂಥ ಲಾಗ್ ನಿಕ್ಲೆಗ್ ಇಷ್ಟ ಆನಂದಾಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಆವಂದಿನಕಲು ಸಬ್ಸ್ಕ್ರೈಬ್ ಆಲೆ ಸಪೋರ್ಟ್ ಮನ್ಪುಲೆ. ಉದಯಗಿರಿ ಮಲೆ ಮುದಲಿಡಿ ಜಕ್ಕಡಿ ಜವಾಡ್ದಿ ಪೊಣ್ಣು ಒತ್ತೆ ಒರ್ತಿ ಏರಿ ಯಾನೆ ಏರು ಪಂಡದು ಬೊಕ್ಕ ಪನ್ಪೆ ಈ ಏರು ಪನ್ ಗುಳಿಗೆ ಯಾನೆ ಗುಳಿಗೆ ಶಿವ ಶಿವನ ಅನುತಂತ್ರ ನಡೆದೆ ಕೈಕಾರಿನ ಪೊಲಿತದೆ ಕೋಲಾಟ ಗೊಬ್ಬನ ಗುಳಿಗೆ ಕಲ್ಜನು ಶಿವಶಕ್ತಿ ರೂಪದ
ಕಾಳಿ